ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಸೊ ಏನಿತ್ತೆ ಫ್ರೀ ತಿಕ್ಕನಾಗ ಬ್ಲಾಗ್ ಅಪ್ಲೋಡ್ ಮಾಡ್ತಂದು ಲಿಂಕ್ ಟೈಮ್ ತಿಕ್ಕುಜ್ಜಿ ಇಲ್ಲಡ್ ಬನ್ನಗನೆ ಲೇಟ್ ಆಪುಂಡು ಬೊಕ್ಕ ಫ್ರೆಶ್ ಅಪ್ ಆದ್ ಜೆಪ್ಪೆರನೆ ಪೊರ್ತಾಪಿನ 10-11 ಗಂಟೆ ಆಪುಂಡು. ಬೊಕ್ಕ ಎಡಿಟ್ ಮಲ್ಪರೆ ಆಪುಜಿ ಅಂಚಾದಿತ್ತೆ ಎಡಿಟ್ ಮಲ್ತದ ವೀಡಿಯೋ ಅಪ್ಲೋಡ್ ಮಲ್ತೊಂದುಲ್ಲೆ. ಸೊ ದಾನೆ ಪೂರ ಪ್ಯಾಕ್ ಆವೊಂದುಂಡು ಪಂದ್ ತೂವೊಂದುಲ್ಲರು. ಸೊ ಫುಲ್ ಪ್ಯಾಕಿಂಗ್ ಮಲ್ತೊಂದುಲ್ಲ ಬೇಲೆಡ್ದು ಬತ್ತುದು ನೈಟ್ ಪ್ಯಾಕಿಂಗ್ ಮಲ್ತೀನಿ ಪೂರ ಕುಂಟು ಪೂರ ದಾಯಗ್ ಪಂಡ್ ಫುಲ್ ಕಂಟಿನ್ಯೂ ತೂಲೆ ಪೂರ ಪೂರ ಮಲ್ತದು ಪೂರ ಖಾಲಿ ಮಲ್ತದ ಫುಲ್ ಖಾಲಿ ಮಾಡ್ತದೆ. ನಮ್ಮ ಡ್ರೆಸ್ ಅವೆಲ್ಲ ಶಿಫ್ಟ್ ಮಾಡ್ತೀನಿ. ಇನ್ನೊಂದು ಶಿಫ್ಟ್ ಆಗೊಂದೆಲ್ಲ ಫುಲ್ ಒಂಥರ ಮಿಕ್ಸ್ಡ್ ಇಮೋಷನ್ ಪಂಡ ಒಂದು ಸೈಡ್ ಖುಷಿ ಆಗೊಂದುಂಡು ಇಂಕ್ಲೆ ನಡುಪೋದಿಲ್ಲ ಅಂದು ಬೊಕ್ಕನಿ ಸೈಡ್ ಏನ ಮಗಿ ತೂಪಿದ್ದಲೆಗೆ ದಾದಿಯ ಬೊಕ್ಕನಿ ಸೈಡ್ 5 ವರ್ಷದ ಮುಲ್ಪದೊಂಜಿ ನೆನಪು ಪೂರ ಉಂಡತ ಮೇಲಿ ಇನ್ನೊಂದು ಬೇಜಾರ ಬೂದು ಪೋಡತ್ತ ಅಂಡೆಲ್ಲ ನಮಸ್ಕಾರ ಅವೊಂಜಿ ಖುಷಿ ಅದ ಪಾತ್ರ ಇನಿ ಫ್ರೈಡೆ ಸಂಡೇ ಪೂಜೆ ಉಂಡು. ಪೂಜೆದು ಶಿಫ್ಟ್ ಆಡೋದು ಕೆಲವು ಪತ್ತೊಂದು ದಾಂಡು ಡ್ರೆಸ್ ಫ್ರೈಡೆ ಗಣ ಮಲ್ಲಿದ್ದು ಪೊಕ್ಕ ಕುಳ್ಳು ಇಲ್ಲಡು. ಸೊ ಒಂದು ಅದಕ್ಕೂ ಬ್ಲಾಗ್ ಮಲ್ತು ದೀತೆ ಹೋಮ್ ಟೂರ್ ದಿನಸ ಎಂಟಿ ಹೋಮ್ ಟೂರ್ ನೆಕ್ಸ್ಟ್ ಪಾಡೆ ನೆಕ್ಸ್ಟ್ ಪಾಡೆ. ಸೊ ನಾನು ಇತ್ತು ಬಾಕಿ ಉಂಡು ಗೋಡ್ರೇಜ್ದ ಪೂರ ಶಿಫ್ಟ್ ಆಂಡು ಪತ್ತೊಂದು ಪೇರು ಇತ್ತು ಬಾಕಿ ಉಂಡು. ನಮಗೆ ಬತ್ತಿತ್ತೆ ಪತ್ತು ಕಾಲನಾಗ ಬಟ್ಟೆ ಬೊಗ್ಗು ಬತ್ತಿತ್ತು ಬೊಟ್ಟು ಯಾವ ಆಯಾ ಬಿಡು ಓವೋ ಯಾವ ಬಿಟ್ಟು ಈಗ ಆಯಿಲ್ಲ ಬಿಟ್ಟು ಅಂಚತ್ತಿದ್ದ ಆಪು ಜಪ್ಪು ಅಂಚ ಅಂಪು ಚಾಯ ಪುಂಡಿರೆಗ್ ರಾಮ್ ರಾಮ್ ಎಂಚ ರಾಮ್ ರಾಮ್ ಅಂಚತ್ತು ರಾಮ್ ರಾಮ್ ಎಂಚ ಬನ್ನಿ ರಾಮ್ ರಾಮ್ ಎಂಚ ಕೋಪ ಎರಡನ್ ಚುಂಡ್ರಂಗ ಯಾವ ಬೇನೆ ಅಬ್ಬ ದೊಂಕಿನ ಹೆಂಗೀರ ದೊಂಕಿನ ಟಾಟಾ ಟಾಟಾ ಬಾಯ್. ಸೊ ಒಂದು ಸಾಟರ್ಡೇದ ಕಂಟಿನ್ಯೂಷನ್ ಬ್ಲಾಗ್ ದೊಡ್ಡನವಲ ಯಕ್ಷಗಾನ ಬರ್ತಿತ್ತಂಡು ಅಂಚದು ಬಾಲ್ಯ ಬನ್ನಾಗ ಲೇಟ್ ಆದಿತ್ತಂಡು. ಸೊ ಮಿಸ್ ಮಲ್ತೊಂಡೆ ಯಕ್ಷಗಾನ ತೂಪಿನ ಬೊಕ್ಕ ಯಕ್ಷಗಾನದ ನನ್ನ ಓರಿದಿನ ಪ್ಯಾಕಿಂಗ್ ಇತ್ತು ನಾವು ಮಲ್ಪರೆ ಪೋಯನ. ಸೊ ಕಿನ್ನಿ ತೋಂದಿತ್ತಲ್ಲ ಯಕ್ಷಗಾನ ಆಗ್ಲು ನಲಿಪುನೇನು ಖುಷಿ ಆಂದಿತ್ತು ನಡಿ ಕೈ ತಳ್ದು ತೂಂದು. ಸೊ ಪತ್ತಿಟ್ಟು ಮಿಸ್ ಮಲ್ತೊಂಡೆ. ಸೊ ಒಂದು ನೆಕ್ಸ್ಟ್ ಡೇ ಶಿಫ್ಟ್ ಆಪ್ನ ದಿನ ಕಾಂಡೆದ ಅದನ್ನು ವೀಡಿಯೋ ಮಲ್ಪುಗಂಡ ಒಂದು ಪೂರ ದೆಪ್ತಾಯಿ ಬೊಕ್ಕ ಇಂಚ ಉಂಡು ಪಂದು ಇಟ್ಲಿಗೆ ನೆಕ್ಸ್ಟ್ ತೊಸ್ಪಾವೆ ವೀಡಿಯೋ ಮಸ್ತ್ ಮಿಸ್ ಮಲ್ತೊಂದುಲ್ಲ ನನ್ನ ಇಂಕ್ಲ ರೂಮನ್ನು ಕಿನ್ನಿ ಜೆತ್ತಿದ್ದೆ ಅಯಲಕ್ಕ ದೆತ್ತಿಜಿ. ಇನ್ನಿ ಆಯ್ತಾರ ಗಣ ಮಾಡಿತ್ತೆ ಇನ್ನು ಶಿಫ್ಟ್ ಆಡಿಲ್ಲ. ಸೊ ಲಾಸ್ಟ್ ಡೇ ಇನ್ನು ಅವರು ಏನಿ ಲಾಸ್ಟ್ ಡೇ ನನ್ನ ನೆಕ್ಸ್ಟ್ ಎಂಕ್ನ ಇಲ್ಲಡು ನ್ಯೂ ಓನ್ ಇಲ್ಲಡು ಬ್ಲಾಗ್ ಸ್ಟಾರ್ಟ್ ಆಗ್ಬೋದು. ಸೊ ತೋಡೆ ಇನ್ನೆಟ್ಟಿನ ಎಂಚೊಪ್ಪು ಬಂದು ಬ್ಯಾಕ್ಗ್ರೌಂಡ್ ಪೂರ ಹಂಚನುಂಡು ನಾನು ಒಂತೆ ಕೊಟ್ಟು ಬಾಕಿ ಉಂಡು ಒಕ್ಕ ಗಾಡ್ರೇಜ್
ಕಾಟೆಲ್ಲ ರಟ್ಟು ಬಾಕಿ ಉಂಡಪ್ಪ ತಂಪರು ಪೂರ ಕುಂಟು ಮಾತ್ರ ಅವಿನ ಶಿಫ್ಟ್ ಮಲ್ಪೊಲಿ. ಸೊ ಬಾಳೆ ಜೈಡು ನನ್ನೆಲ್ಲ ಕಡಿಜೆ. ಸೊ ಇಷ್ಟೇ ನೀಲಾಂಡ್ ಇತ್ತ ಪೋದು ಸಾರಿ ತುತ್ತು ಬರಡು ಬೋನ ಕೆಡಪ ನೋಡು ಬೊಕ್ಕ ಅಡಿಪು ಬೊಕ್ಕ ಬ್ಲಾಗ್ ಮಲ್ಪಾನ. ಸೊ ದಿನಕ್ಕೆ ದಿನ ಚೊಪ್ಪಣ್ತಿಕ್ಕ ಲಾಸ್ಟ್ ಡೇ ಇಂಗ್ಲ ರೂಮ್ಡು ಮೆಮೊರೀಸ್ ಜ್ಞಾನ ವಾಯ್ಸ್ ಓವರ್ ಕೊಡ್ದು ಪನ್ಪಾನ. ఇక్కడ ಆತ ಪಾತ್ರೆಡು ಗೊತ್ತಾಂದಿಜ್ಜಿ ಐಕಾಂಡ್ ವಾಯ್ಸ್ ಓವರ್ ಕೊಡ್ದು ಪನ್ಪಾನ ಮೆಮೊರೀಸ್ ಪೂರ ಕಿತ್ತ ಫಸ್ಟ್ ಪೂದು ರೆಡಿ ಅದು ಬಂದ. ಸೊ ಯಾನು ಮೀಡ್ ಬೊಕ್ಕ ಸೀರೆ ಪೂರ ತುತ್ತುದು ರೆಡಿ ಆಯೆ ಪೂಜೆ ಬೋಡಾಯಿನ ಪೂರ ಪತ್ತೊಂದು ಕಾರ್ಡ್ ಪೋಂದುಲ್ಲ. ಸೊ ಬಾಲೆನ್ ಲಕ್ಕ ಮೆನ್ಪಾದಿನ ಮಾತ್ರ ಬೊಕ ಬಂಜಿಗೆ ಪೊರ್ದು ಸೀದಾ ಅಡೆಗೆಲೆ ತಂಪೋಯಿನಿ ಇಲ್ಲ ಅಡೆಗೆ ಬೊಕ ಮಾಮಿ ಮೀಪಾದ್ ರೆಡಿ ಮಲ್ತ್ ಪೂಜೆಗೆ ತೊಂಬತ್ತೇರು. ಸೊ ಮಾಮಿನಿಲ್ಲಲ ಎಂಕ್ಲನ ಪೊಸ ಇಲ್ಲೆಲ್ಲ ಕುಂತೆ ಕೈತಲೆ ವಾಕ್ ಡಿಸ್ಟೆನ್ಸ್ ಆತೆ. ಸೊ ಅಂಚ 5 ವರ್ಷದ ಮೆಮೊರಿ ಕಜೆ ಟುಪ್ಪುನ ಎಂಕ್ಲ ರೆಂಟ್ದ ರೂಮುಡು. ಸೊ ಫೈನಲ್ ಒಂಜಿ ವ್ಲಾಗ್ ರೂಮುಡು ಮಲ್ತೀನಿ ಬೊಕ್ಕ ನನ್ನ ಅವಳು ಕುಲ್ಲರೆ ಆಪುಜ್ಜಿ ನನ್ನ. ಸೊ ಓವುಲ ಶಾಶ್ವತ ಏರ್ಲ ಶಾಶ್ವತ ಅತ್ತು. ಸೊ ದಾದ ಪಂಡ ನಮ್ಮ ಸ್ವಂತ ಇಲ್ಲಡೆ ಏತ್ ರೆಂಟ್ ಬಾಡಿಗೆದ ಇಲ್ಲಡೆ ಕುಲ್ಲುಂಡಲ್ಲ ನಮ್ಮ ಸ್ವಂತ ಇಲ್ಲಡೆ ಪೋಡೆ ನಮ್ಮ ಜೀವನ ನಮ್ಮ ಎಡ್ಡೆ ಮಲ್ಪೊಡಂಡ ನನ್ನಲ ನೆಕ್ಸ್ಟ್ ಲೈಫ್ ಅಡ್ಜಸ್ಟ್ ಆವೊಂದು ಪೋಡು. ಸೊ ಒಂತೆ ಬಂಗ ಆಪುಂಡು ಆಂಡಲ ನಮ್ಮ ಲೈಫ್ ಬಾಲೆದ ಜೋಕುಲ ಫ್ಯೂಚರ್ಗೋಸ್ಕರ ಆಂಡಲ ನಮ್ಮ ಮಾತೆಕ್ಲ ಒಗ್ಗೊಂದು ಪೋಡು. ಸೊ ಅವ್ಲು ಇಪ್ಪುನ ಪರ್ಸನ್ಸ್ ನಕ್ಲೆನ್ ಪೂರ ಮಿಸ್ ಮಲ್ತೊಂದುಲ್ಲೆನ್ ಇತ್ತೆಲ. ಸೊ ಪೂರ ರೆಡಿ ಮಲ್ತ್ ದೀತೆರ್ ಭಟ್ರು. ಸೊ ಬೇಗ ಇತ್ತಿಜ್ಜಿ ಅರೆಗ್ ಬೇತೆ ಕಟ್ಟಿಡು ಪೂಜೆ ಇತ್ತು ಅಂಚಾದ್ ಎಂಕ್ಲ ಪೂಜೆ ಸ್ಟಾರ್ಟ್ ಆನಾಗ ಒಂಜಿ 11 ಗಂಟೆ ಆದಿತ್ತಂಡು ಮುಗಿನಾಗ 1 ಜರ ಆದಿತ್ತಂಡು. ಸೊ ಎಂಕ್ಲು ರೆಡಿ ಆದ್ ಉಂತುಂಡ ಭಟ್ರು ಪೂರ ರೆಡಿ ಮಲ್ತೊಂದುಲ್ಲೆ. ಸೊ ಬೊಗ್ಗುಲ ರೆಡಿ ಆದ್ ಎಂಚ ತೋಜೊಂದುಲ್ಲೆ ತುಲೆ ವೈಟ್ ಡ್ರೆಸ್ ಬರ್ದಿನಿ ಫುಲ್ ಕಲೆ ಆತಂಡು ದಯಪಂಡ. ಸೊ ಬೊಕ್ಕ ಎಂಕ್ಲ್ನ ತುಳಸಿ ಕಟ್ಟೆಲ್ಲ ಆದಿತ್ತಿಜ್ಜಿ. ಸೊ ಅಂಚಾದ್ ಭಟ್ರೆ ಪೂರ ಜಾಗ ಪೂರ ಕರೆಕ್ಟ್ ಲೆಕ್ಕ ಮಲ್ತ್ ತೂದು ಓಲು ತುಳಸಿ ಕಟ್ಟೆ ಕಟ್ಟೋಡು ಬಂದು ದೀರ್. ಸೊ ಬಿಟ್ಟೆಲ್ಲ ಯಾನ್ಲ ಪಿದಾಯಿನ್ ತೋಂದಿನಿ ಅಂಚ ನೆಕ್ಸ್ಟ್ ಪೂಜೆ ಸ್ಟಾರ್ಟ್ ಆಂಡ್ ಬಿಟ್ಟೆ ಒಂಜಿ ಗಳಿಗೆಲ್ಲ ಕುಲ್ದಿಜ್ಜಿ ಆಯನನೇಲೋ ಕೊಡಿತೆ ಏತ್ ಆಯ್ನ ಅಪ್ಪನ ಕೈಟ್ ಇಂಚ ಸೇಲೆಡ್ ಜಾಸ್ತಿ ಆಯ್ನ ಅಮ್ಮೆರ್ನೊಟ್ಟಿಗೆ ಪುನಿ. ಬಟ್ ಪೂಜೆದ ದಿನ ಅಂತೂ ಒಂಜಿ ಪಾತೆರಕ್ಕೆ ಏನೊಂದಿತ್ತಿದ್ದಿ ಮಸ್ತ್ ಲೂಟಿ ಮಲ್ತೊಂದಿತ್ತಿ. ಸೊ ಬೇತೆ ಏರ್ಲ ಎತ್ತಿಜ್ಜೆರ್ ಯಾನ್ ನನ್ನ ಹಸ್ಬೆಂಡ್ ಬಾಲೆ ಹಸ್ಬೆಂಡ್ನ ಅಕ್ಕನ ಮಗಲು ಬೊಕ ಮಾಮಿ ಬೊಕ ಹಸ್ಬೆಂಡ್ನ ಅಣ್ಣೆರು ಪೂರ ಆತೆ ಜನ ಎತ್ತೀನಿ. ಬೊಕ ಏರೆಲ್ನೆಲ್ಲ ಇಜ್ಜ ದಯಪಂಡ ಫುಲ್ ಕಂಪ್ಲೀಟ್ ಆತಿಜ್ಜಿ. ಸೊ ಪೇಂಟಿಂಗ್ ಬೊಕ ಒಂತೆ ನೆಲತ ಬಾಕಿ ಉಂಡು ನನ್ನಲ ಅಂಚಾದ್ ಫುಲ್ ಕಂಪ್ಲೀಟ್ ಆದ್ ಪೂಜೆ ದಿನಗ ಮಾತೆರೆಲ್ನೆಲ್ಲ ಎಪ್ಪುಗ ನಿತ್ತೆ ಒರಿಯಲ್ ಎತ್ತಂಡ ಕೂಡ ಒರಿಯ ಬೇಜಾರು ಆಪುಂಡು. ಮಸ್ತ್ ಜನ ಇತ್ತೆ ಪರಿಚಯ ಆತೆರ್ ಕಜ್ಜಿ ಪದ ಪೋಯಿ ಬೊಕ. ಸೊ ಅಂಚಾದ್ ನಮಕ್ಲ ಒಂತೆ ಕೈಟು ನಮ್ಮ ಕೈಟ್ಲ ಒಂತೆ ಒರಿಯೋಡತ. ಸೊ ಅರ್ಜೆಂಟ್ ನಮ್ಮ ಪೂಜೆ ಮಲ್ತು ಕುಲ್ದಿನಿ ದಯಪಂಡ ಹಸ್ಬೆಂಡ್ಗ್ ದೂರ ಬೇಲೆ ಎತ್ತಂಡ ಬಾಲೆಲ್ನೆ ತೊಂಪುದುಲ್ಲೆ ತೊಂಬರ್ಪಿನ ಬಂಗ ಆವೊಂದಿತ್ತಂಡು ಅರೆಗ್ಲ ಮನಸ್ಸಿತ್ತಿಜ್ಜಿ ಪಂಡ ಅವಳು ಫುಲ್ ಎಂಕ್ಲು ರಡ್ಡ್ ಜನಲ 3 ಜನಲ ಕಜ್ಜಿ ಪದಡು ಫುಲ್ ಒಂಥರ ಸೆಟ್ ಆದಿತ್ತ. ಅವಳೇ ಇಲ್ಲೇ ಎಂಕ್ಲ ಸ್ವಂತ ಇಲ್ಲಿಂದ ಎನ್ನದ ಕುಲ್ಲೊಂದಿತ್ತ ಜೀವನ ಎಂಕ್ಲ ಸಾಗೊಂದಿತ್ತಂಡು. ಸಡನ್ ಎಂಕ್ಲೆ ಇಂಚ ನಿರ್ಧಾರ ಮಲ್ತು ಬರ್ಪಿನ ಎಂಕ್ಲೆಗ್ಲ ಒಂತೆ ಬಂಗ ಆತಂಡು. ಬಟ್ ದಾದ ಅಲ್ಪುನಿ ಎಂಕ್ಲೆಗ್ ಇಂಚ ಬಂಗ ಆಪಿನೇನು ಸರಿ ಮಲ್ಪೊಡಾಂಡ ನಮ್ಮ ಸ್ವಂತ ಎಲ್ಲ ಬರಡಾಂಡ್ ಎಂಕ್ಲೆ ನನ್ನಲ ಲೇಟ್ ಆಪುಂಡು ಎನ್ನದಿತ್ತು. ಬಟ್ ಅನ್ಎಕ್ಸ್ಪೆಕ್ಟೆಡ್ ಆದ್ ಎಂಕ್ಲೆ ಇಲ್ಲಗ್ ಶಿಫ್ಟ್ ಆಯ. ಎಂಕ್ ಗೊತ್ತಿತ್ತು ಜೆಂಟ್ಸ್ ನನ್ನ ಹಸ್ಬೆಂಡ್ 2-3 ದಿನೊಡ್ದು ಪನ್ನೆ ಮಾತ್ರ ಶಿಫ್ಟ್ ಆಕ ಪಂದ್. ಸೊ ಎಂಕ್ಲೆ ಮಸ್ತ್ ವರ್ಷಡ್ದು ಇಂಚ ಎನ್ನದಿನ ಇತ್ತು ಪಂಡ ಎನ್ನದಿತ್ತಿನಿ ಪಂಡ ಇನಿಯೇ ಆಪ ಪನ್ಪಿನ ಪಂಡ ಇನಿಯೇ ಆಪಿನ ಎಲ್ಲೆ ಆಪಿನ ಅಂಚ ಎನ್ನೊಂದಿತ್ತ. ಬಟ್
ಮೂಜಿ ದಿನೊಟ್ಟೆ ಎಂಕ್ಲೆ ಶಿಫ್ಟ್ ಆಪಿನ ಪನ್ಪಿನ ಅಂದ್ ಐಡಿಯಾ ಇತ್ತಿಜ್ಜಿ ಎಂಕ್ ಈ ವರ್ಷೋಡು. ಸೊ ದಾದಾಲ ಆವಡ್ ಲೈಫ್ ಖುಷಿ ಖುಷಿಟ್ ಪೋವೊಡು. ಸೊ ಬಾಲೆ ಅಂತೂ ಕುಲ್ಲರೆ ಕೇನೊಂದಿತ್ತಿಜ್ಜಿ ಆಗ್ ಫ್ರೀ ಬರ್ಡ್ ಲಕ ಆತುಂಡು. ಆಯೆ ಅಂಚಿ ಇಂಚಿ ಬಲಿಪುನ ನನಡೆ ದಾಯೆ ಪಂಡ ಅವ್ಲೆ ಎಲ್ಯ ರೂಮು. ಸೊ ಉಲಾಯಿ ಆತೆ ಮೂಲ ಅಂಚತೆ ಇಡ್ಡಿ ಇಲ್ಲ ಅಂಚಿ ಇಂಚಿ ಬಲಿಪೊಲಿ ಅಂಚಾದ್ ಆಯ್ಗ್ ರೆಕ್ಕೆ ತಿಕ್ಕಿಲಕ ಆತುಂಡು. ಸೊ ಆಯೆ ಅಂಚಿ ಇಂಚಿ ಪೋದು ಒಂಜಿ ಗಳಿಗೆ ಕುಲ್ಲರೆಗ್ ಏನಂತಿಜ್ಜಿ. ಸೊ ಪೂಜೆ ಸ್ಟಾರ್ಟ್ ಆಂಡ್ ವಿನಾಯಕ ಪ್ರಿಯಾನಿತ್ಯಂ ಸೃಷ್ಟಿ ಗೋಕುಲಂ ಮನಸ್ಸು ಗ್ರಹೇ ಕರ್ಷಮಾಣ ಪಂಚಕೋಮೇನ ಪುನಃ ವಾಚನ ಹೊಸ ಧಾರಣಿಕೆ ಕರ್ಮ ಕರ್ಷಮಾಣ ಯಜಮಾನಸ ದಯಾನಂದ ದಾಸಸ್ಯ ಮಾನಸ ಪತ್ನಿಕಸ್ಯ ಪುತ್ರಕಸ್ಯ ಮಾತುರಸ್ಯ ಭ್ರಾತರಸ್ಯ ಯಜಮಾನಸ್ಯ ಕುಟುಂಬದ ಸೃಷ್ಟಿ ಭವಂತೋ ಶುದ್ಧೇ ಸೃಷ್ಟಿ ಶುದ್ಧೇ ಸೃಷ್ಟಿ ಆಯುಷ್ಮದೇ ಸೃಷ್ಟಿ ಸಾಗರ ಸತ್ಯಾನ ಲಕ್ಷ್ಮ್ಯಾದಿಕೃತ ಸಂಪೂರ್ಣ ಪೂರ್ಣ ತಾಮೃತ್ಯಂಗೋಪ ಕಜೆ ಪದೋಡಂತೂ ಮಾತ್ರೆಗ್ಲ ಶಾಕ್ ದಾನೆ ಏತ್ ಬೇಗ ಶಿಫ್ಟ್ ಆಯ್ನಿ ಪಂಡ್. ಬಟ್ ದಾದ ಪಂಡ ಹಸ್ಬೆಂಡ್ಗೆ ಅವೇ ಪನ್ಲಕ ನೇಡ್ಲೆ ತುಂಬರೆ ಬಾಲೆನ್ ಬಂಗ ಉಂತುಂಡು ಅಂಚಾದ್ ಇಲ್ಲಗೆ ಶಿಫ್ಟ್ ಆಯ್ನಿ. ಬೊಕ್ಕ ನನ್ನ ಫ್ಯೂಚರ್ಡ್ ಆಯೆ ಶಾಲೆ ಪೋಯೆರೆನಗ ಬಂಗ ಆಪುಂಡು ಪಂದ್ ಇನ್ನದ್ಲ ಎಂಕ್ಲೆ ಬೇಗನೆ ಶಿಫ್ಟ್ ಆಯ್ನಿ. ದಾನೆ ಒಂಜಿ ಪೂಜೆಗ್ಲ ಪಂತಿಜರಂದ ಬಟ್ ದಾದ ಅಲ್ಪುನಿ ಎಂಕ್ಲೆ ಪಂಡ ಸಡನ್ ಆದ್ ಪ್ಲ್ಯಾನ್ ಮಲ್ತ್ ಬತ್ತಿನಿ. ಐಡ್ ದುಂಬು ಎಂಕ್ಲೆ ಫುಲ್ ಕಂಪ್ಲೀಟ್ ಮಲ್ತದ್ ಬರ್ಪುನಂಡ ಎಂಕ್ಲೆ ಮಾತೆರೆಗ್ಲ ಒಂಜಿ ಪೂಜೆ ಲೆತ್ತದ್ ಪನೊಲಿ. ಬಟ್ ಎಂಕ್ಲೆ ಸಡನ್ ಆದ್ ಡಿಸಿಷನ್ ದೆತ್ತೊಂದು ಬತ್ತಿನಿ. ಸೊ ಅಂಚಾದ್ ಇಲ್ಯ ಮಟ್ಟಡ್ ಮಲ್ಲ ಮಟ್ಟಡ್ ಆತ್ ಎಲ್ಯ ಮಟ್ಟಡ್ ಗಣಹೋಮ ಮಲ್ತದ್ ಬೊಕ್ಕ ಕುಲ್ದಿನಿ. ಸೊ ನನ್ನಲ್ಲ ಎನ್ನ 2 ವಾರ ಆಂಡ್ ಶಿಫ್ಟ್ ಆದ್ ನನ್ನಲ್ಲ ಸೆಟ್ ಆತಿಜ್ಜಿ. ಡ್ರೆಸ್ ಪೂರ ಕಬಾರ್ಡ್‌ದ ಲೈ ಪೋತಿಜ್ಜಿ ನನ್ನೆಲ್ಲ ಮಲ್ಪೊಡು ದಾಯೆ ಪಂಡ ಕಾಂಡೆ 1 ಗಂಟೆ ಪೋಂಡ ಬಯ್ಯ ಏನು 7:30 ಗಂಟೆ ಆಪುಂಡು ಬೇಲೆ ಹಿಡ್ದು ಬನ್ನಗ. ಸೊ ಮಸ್ತ್ ಟಯರ್ಡ್ ಆದಿಪ್ಪುಂಡು ಅಂಚಾದ್ ಸ್ಟಾರ್ಟಿಂಗ್ 2 ದಿನ ಫುಲ್ ಫೋಲ್ಡಿಂಗ್ ಮಲ್ತದಿಯೆ ನನ್ನಲ ಒರಿದನಿ ಎನ್ನ ಡ್ರೆಸ್ ಜಾಸ್ತಿ ಒರಿದೀನಿ ಫೋಲ್ಡಿಂಗ್ ಮಲ್ಪರೆ ಅಂಚಾದ್ ಬಂಗ ಒಂದಿತ್ತುಂಡು. ಅಂಚ ಬೇಗೆನ್ ಪೂರ ಸೆಟಪ್ ಮಲ್ತದ್ ಬೊಕ್ಕ ಕೊಡೊಂಜಿ ಹೋಮ್ ಟೂರ್ ಮಲ್ಪುಗ ನೆತ್ತ ನೆಕ್ಸ್ಟ್ ಯಾನ್ ಎಂಟಿ ಹೋಮ್ ಟೂರ್ ಮಲ್ಪಾನ್ ಎಂಚ ಪಂಡ್. ಸೊ ಪೂಜೆ ಒಂಜಿ ಪೊರ್ಲುಡಾಂಡ್ ಬೊಕ್ಕ ಅಲ್ತದ್ ಕಜೆ ಪದವರ್ದು ನನ್ನಲ ಒಂತೆ ಕುಂಟು ಪೂರ ಕನಯರೆ ಇತ್ತಂಡ್ ಬಾಕಿ ಇತ್ತಂಡ್. ಸೊ ಅವೆನ್ ಬನ್ನಗಂತೂ ದಾದ ಪಂಡ ಗಾಡಿಡ್ ಬನ್ನಗ ಎನ್ನದೆ ಫುಲ್ ಎಮೋಷ್ನಲ್ ಆಯೆ ದಾಯೆ ಪಂಡ 1-2 ವರ್ಷದ ಮೆಮೊರೀಸ್ ಅತ್ತು ನೆನಪುಲತ್ತು 5 ಇಯರ್ಸ್‌ದ ನೆನಪುಲು. ಸೊ ದಾದ ಪಂಡ ಒಂಜೊಂಜಿ ಜರ್ನಿಗ್ಲ ಸೆಟ್ ಆವೊಂದು ಬತ್ತಿನಿ ಅಲ್ತರ್ದೆ. ಸೊ ಇಲ್ಲದ ಬೇಲಿ ಕಂಪ್ಲೀಟ್ ಮಲ್ಪುಲಕಲ ಆಯ್ನಿ ಅಲ್ತರ್ದೆ. ಬೊಕ್ಕ ದಾದ ಪಂಡ ನೆಕ್ಸ್ಟ್ ಬಾಲೆ ಆಯನ ಮೈಲ್‌ಸ್ಟೋನ್ ಅಲ್ಪನೆ ಪೂರ ಒಂಜಿ ವರ್ಷ ಆಯೆ ಅಲ್ಪದ ಜೀವನ ತೂಯೆ ಆಯನೊಟ್ಟಿಗೆ ಅಲ್ಪದ ಜೀವನ ಮಲ್ತೆಂಕ್ಲು ಒಂಜೊಂಜಿ ಮೈಲ್‌ಸ್ಟೋನ್ ಆಯೆ ಆಯೆ ಪುಟ್ಟುದು ಕಂಕನಿ ಬೂರ್ದು ಕುಲ್ಲುದು ನಡತುದು ಪೂರ ಅವ್ಲೆ ಆಯ್ನತ. ಸೊ ಅಂಚಾದ್ ಮಸ್ತ್ ಮೆಮೊರಿ ಗಾಡಿ ದೆತ್ತಿಲ್ಲ ಅವ್ಲೆ ಇಪ್ಪುನಗ. ಸೊ ಮಸ್ತ್ ಲಕ್ಕಿ ಪ್ಲೇಸ್ ಇಂದ್ ಪನೊಲಿ ಅವ್ಲು ದಾಯೆ ಪಂಡ ಅಲ್ಪ ಅಯ್ಯಪ್ಪ ದೇವೆರ್ನ ಮಂದಿರ ಉಂಡು. ಸೊ ಒಂಜಿ ದಾದ ಶಕ್ತಿ ಉಪ್ಪುನ ಅಯ್ಯಪ್ಪ ದೇವೆರ್ನ ಮಂದಿರ ಅವು. ಏರ್ಲ ಕಷ್ಟ ಒಂಥರ ಹೆಲ್ತ್ ಪ್ರಾಬ್ಲಮ್ ಒವ್ವೇ ಪ್ರಾಬ್ಲಮ್ ಇತ್ತುಂಡಲ ಅಲ್ಪ ಸೊಲ್ಯೂಷನ್ ತಿಕ್ಕೊಂದಿತ್ತುಂಡು ಅವು ಯಾನೇ ಕುದ್ದಾದ್ ಯಾನೆ ಒಂಜಿ ಅನುಭವ ಆತುಂಡು ಎಂಕ್. ಸೊ ಯಾನ್ ನಂಬುನ ಅಜ್ಜನ ಕಟ್ಟೆಲ ಅವ್ಲೆ ಉಂಡು ಕೈತಲ್ಡೆ. ಬಟ್ ಒಂಜಿ ದಿನಲ ಯಾನ್ ಸೋಮರ ಪೋತಿಜ್ಜಿ ದಾದನ ಗೊತ್ತಿಜ್ಜಿ ಕೈತಲ್ ಇತ್ತುದ್ಲ ಎಂಕ್ ಎತ್ತೊಂದಿತ್ತಿಜ್ಜಿ ಪೋಯೆರೆ. ಬಟ್ ಅಗೇಲಿಗ್ ಪೂರ ಪೋತೆ. ಸೊ ಅಂಚಾದ್ ಎಂಕ್ ದೇವೆರ್ನ ಧೈರ್ಯ ಇತ್ತುಂಡು ಯಾನ್ ಓಲುಲ ಯಾನ್ ಒರ್ತಿ ಕುಲ್ಲರೆ ಎಂಕ್ ಧೈರ್ಯ ಬರ್ಪುಜಿಂಕ್. ಬಟ್ ಯಾನ್ ಅವ್ಲು ಉಪ್ಪುನಗ ಏರ್ ಇತ್ತುಂಡಲ ಇಜ್ಜಿಂಡಲ ಒರ್ತಿ ಇಪ್ಪರೆ ಯಾನ್ ಧೈರ್ಯ ದೆತ್ತೊಂದು ಕುಲ್ಲೊಂದಿತ್ತ ಯಾನ್. ಸೊ ಪ್ರೆಗ್ನೆನ್ಸಿ ಟೈಮ್‌ಡ್ಲ ಅಂಚೆನೆ ಪ್ರೆಗ್ನೆನ್ಸಿ ಟೈಮ್‌ಡ್ ನಮಕ್ ಏರಂಡಲ ಒಂಜಿ ಜನ ಬೋಡಾಪುಂಡು. ಬಟ್
ಯಾನು ಒರ್ತಿ ಕುಲೊಂದಿತ್ತೆ ಬಟ್ ಪಂಡ ಬರಿತ್ ದೊಡ್ಡನಕ್ಲೆನ ಪೋದುಲ ಕುಲೊಂದಿತ್ತೆ ಬಟ್ ಜಾಸ್ತಿ ಯಾನ್ ರೂಮ್ ಡೇ ರೆಸ್ಟ್ ಮಲ್ತೊಂದು ಪೂರ ಇತ್ತೆ. ಸೊ ಅವು ಪೂರ ಮೆಮೊರೀಸ್ ಎನ್ನುಂಡು. ಸೊ ನಿಕ್ಲೆನ ಒಂಜಿ ಯಾನ್ ಯೂಟ್ಯೂಬ್ ಮಲ್ತುದು ವೀಡಿಯೋಸ್ ಪೂರ ಮಲ್ತೊಂದಿತ್ತಿನಿಟ್ಟು ಎಂಕೊಂಜಿತ್ತು ಮೆಮೊರಿ ಅದು ಒರಿದುಂಡು ಕೆಲವೆರೆಗ್ ಅವು ಕಾಸುಗೋಸ್ಕರ ವೀಡಿಯೋ ಮಲ್ಪೊಲಿ ಪಂದ್. ಬಟ್ ಇಂಚಿನೊಂಜಿ ಮೆಮೊರಿ ನಮಕ್ ಒರಿಯುನೆ ಇಂಚೊಂಜಿ ಪ್ಲಾಟ್ಫಾರ್ಮ್ಡ್. ಸೊ ಈ ಒಂಜಿ ವೀಡಿಯೋ ಅಲ್ಪ ಪೂರ ಮಲ್ತಿನಿಟ್ಟು ಎಂಕಿತ್ತೆ ನನ್ನ ಯೂಟ್ಯೂಬ್ ಪೋಂಡಲ ತೂವೊಲಿ ಅಲ್ತ ಮೆಮೊರೀಸ್ನ್. ಸೊ ರೀಕ್ರಿಯೇಟ್ ಮಲ್ಪರೆ ಆಪುಜಿ ಬಟ್ ಎನ್ನ ಅಲ್ಪದ ಜರ್ನಿನ್ ಯಾನ್ ಯೂಟ್ಯೂಬ್ಡ್ ತೂವೊಲಿ. ಫಸ್ಟ್‌ಗೆ ದಾದ ಪನೊಡಾಂಡ ಎನ್ನು ಯೂಟ್ಯೂಬ್ ಸ್ಟಾರ್ಟ್ ಆತಿನ್ಲ ಅಲ್ಪರ್ದೆ ಯೂಟ್ಯೂಬ್ 1K ಸಬ್ಸ್ಕ್ರೈಬರ್ ಆತಿನ ಪೂರಲ ಅಲ್ತರ್ದೆ. ಸೊ ಡೋಂಟ್ ಡೂ ನಜರ್ ಪ್ಲೀಸ್. ಸೊ ಮುಲ್ಪದಲ ನನ ವ್ಲಾಗ್ ಮಲ್ಪೊಡುಂದೆನ್ನೆ ಬಟ್ ಎಂಕ್ ದಾದ ಪಂಡ ಟೈಮ್ ತಿಕ್ಕುಜ್ಜಿ. ರಜೆಲ ಯಾನೆ ರಜೆ ದೆತೊಂಡಲ ತಲ್ಲ ಎಂಕ್ ಬ್ಯಾಂಕ್‌ಗ ಅಂಚಿಂಚ ಅರ್ಜೆಂಟ್ ಇತ್ತುಂಡ ಮಾತ್ರ ಯಾನ್ ರಜೆ ದೆತೊಂಡಿ ಎಮರ್ಜೆನ್ಸಿಗ್. ಸೊ ರೆಸ್ಟ್ ಮಲ್ಪರೆಂದೆ ಯಾನ್ ರಜೆ ದೆತೊನೊಂದಿಜ್ಜಿ. ಸೊ ದೆತೊನ್ಲಕಲ್ಲ ಇಜ್ಜಿ ಎಂಕ್ ದಾದ ಪಂಡ ಮಸ್ತ್ ಬಿಸಿ ಉಪ್ಪುಂಡು ಬೇಲೆ ಡೌಲು. ಸೊ ಬೇಲೆ ಪೋವೊಂದಿತ್ತಿನೆಟ್ ಎಂಕ್ ಗೊತ್ತಾವೊಂದಿಜ್ಜಿ ಅಲ್ಪರ್ದ ಇಡೆ ಬತ್ತಿ ಬೊಕ ಉರು ಆಪಿನ. ಒಂಜಿ ವೇಳೆ ಯಾನ್ ಇಲ್ಲಡೆ ಕುಲೊಂದಿತ್ತುಂಡ ಗ್ಯಾರಂಟಿ ಎಂಕ್ ಮಸ್ತ್ ಉರು ಆತು. ಮಸ್ತ್ ಮಿಸ್ ಮಲ್ತೊಂದು ಇತ್ತುದು ಯಾನ್ ಇತ್ತೆಲ ಮಿಸ್ ಮಲ್ಪೆ ಬಟ್ ಒಂಜಿ ವೇಳೆ ಯಾನ್ ಇಲ್ಲಡೆ ಕುಲೊಂದಿತ್ತುಂಡ ಎಂಕ್ ಮೆಂಟಲಕ ಆತು. ಸೊ ಯಾನ್ ಬೇಲೆ ಪೋಪಿನೆಟ್ ಎಂಕೊಂತೆ ಮೈಂಡ್ ಫ್ರೀ ಆಪುಂಡು. ಸೊ ಗಣ ಹೋಮಲ ಆದ್ ಸೊ ಚೂರು ಬರ್ತಾಯಿ ಬೊಕ ಗಣ ಹೋಮ ಸ್ಟಾರ್ಟ್ ಮಲ್ತೆರ್. ಸೊ ಎಂಕ್ಲೆಗ್ ಒಂತೆ ಅಂಚಿಂಚ ಪೂರ ಪಂಡ ಕುಲೊಂದಿನವುಲು ಎತ್ತಂಡ ಕಾರ್ಬೇನ್ ಲಕ್ಕುಂಡು ಪಿಜಿನ್ ಬತ್ತಿ ಲಕ ಆಪುಂಡು ಬಂದು ಅಂಚಿಂಚ ಒಂತೆ ಪೋದು ಬತ್ತ. ಬೊಕ ನೀರ್ ಕಲಶದ ನೀರ್ ಇತ್ತಂಡ್ ಅಯ್ನ್ ಪೂರ ತಲ್ತ ಇಲ್ಲಗ್ ಪೂರ ದಾಲ ನೆಗೆಟಿವ್ ಎನರ್ಜಿ ಇತ್ತ್ಂಡ ಪೂರ ಪೋವಡಂದ್. ಸೊ ನಿಜವಾದ ಅವೆನ್ ಒಂತೆ ಒರಿಪಾರೆತ್ತಿನ ಎನ್ನ ಹಸ್ಬೆಂಡ್ ಪೂರ ತುಳಸಿ ಕಟ್ಟೆದ ಕಟ್ಟೆ ಪೂರ ಮೈತ್ ಬುಡ್ತೇರ್. ಅಪ್ಪು ಮೆಲ್ಲ ಅಪ್ಪು ಎನ್ನ ನಮಗೆ ಬತ್ತುದು ಗಡಿ ಎನ್ನ ಕಾರ್ ಪತ್ತೊಂದುಲ್ಲೆ ಕೂಡ ಅಯ್ಯನ ಅಕ್ಕನ ಕಾರ್ ಪತ್ತೊಂದುಲ್ಲೆ ದಾಯ ಪಂಡ ಐಟ್ ತುಂಬು ಎಂಕ್ಲು ಮಲ್ಲಕ್ಲ ಪೂರ ಕಾರ್ ಪತ್ತೆರೆ ಯಾನ್ಲ ಹಸ್ಬೆಂಡ್ಲ. ಸೊ ಅಂಚಾದ್ ಅವೆನ್ ಅವೆನ್ ತೂದು ಗಡಿ ಎನ್ನ ಕಾರ್ ಪತ್ತುಂಡು ಬೊಕ ಪೋದು ಅಯ್ಯನ ಅಕ್ಕನ ಕಾರ್ ಪತ್ತುಂಡು ಪೂರ ಮಲ್ತೊಂದಿತ್ತೆ. ತೆಲಿಕೆ ಬರೊಂತುಂಡು ಎಂಕ್ ದಾಲ ಕೋಪ ಬರೊಂತುಜಿ ತೆಲಿಕೆ ಬರೊಂತುಂಡು. ಆಯ್ನ ಅಪ್ಪಗ್ ಮಾತ್ರ ಬಾರಿ ಲೂಟಿದ ಬಿಟ್ಟ ಆತೆ ಬಂದ್ ಕೋಪ ಬರೊಂತುಂಡು ಅಯ್ಯ ಪಂಡ ಕುಲ್ದಿನೊಲು ಕುಲೊಂದಿತ್ತಿಜ್ಜಿ ಆಯ್ನನೆ ರಾಜ್ಯ ಭಾರ ಆವೊಂದಿತ್ತುಂಡು. ಸೊ ಉಂದು ಪೂರ ಆಯ್ ಬೊಕ್ಕ ಎಂಕ್ಲ ಪಂಡ ನನ ಮಲ್ಲ ಮಲ್ಲ ಐಟಮ್ ದಾಲ ಕನದಿತ್ತಿಜ್ಜ. ಸೊ ಗ್ಯಾಸ್ ದಂಡೆ ಸ್ಟವ್ ಪೂರ ದಾಲ ಕನದಿತ್ತಿಜ್ಜ. ಸೊ ಅಂಚಾದ್ ಎಂಕ್ಲು ಬಯ್ಯಾನಗ ದಾದ ಪೇರೂರ್ ಪೇರ್ ಪರ್ದ್ ನೆಕ್ಸ್ಟ್ ಅಡಿಗೆ ಪೂರ ಸ್ಟಾರ್ಟ್ ಮಲ್ತೀನಿ. ಸೊ ಐತ ವ್ಲಾಗ್ ನೆಕ್ಸ್ಟ್ ಬರ್ಪುಂಡು. ಸೊ ಒಂದು ಗಣ ಹೋಮದ ಮಾತ್ರ ಯಾನ್ ವ್ಲಾಗ್ ಪಾಡೊಂದುಲ್ಲೆ ದಾಯೆ ಪಂಡ ಮಸ್ತ್ ದಿನಲ ಆಂಡ್ 2-3 ವಾರ ಆವೊಂದು ಬತ್ತುಂಡು ವ್ಲಾಗ್ ಪಾಡಂದೆ. ಸೊ ಟೈಮ್ ತಿಕ್ಕೊಂದಿಜ್ಜಿ ಅಂಚ ಬೊಕ್ಕ ಆಯ್ನ ಲೂಟಿಡ್ ಕೇನ್ ಒಂದಿತ್ತಿಜ್ಜಿ ಬಿಟ್ಟೆನ್ನ.
स्वाहा ओम श्री ह्रीं क्लीं ग्लूं गणपतये वरवरशिवाय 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 स्वाहा ओम श्री ह्रीं गदायन्मा शूलान्मा चक्रान्मा पद्मान्मा महाचाशान्मा कुम्भोदरान्मा अवाहित महागणपतयन्मा ज्ञानावतारात् प्रवेशोपचार पूजा समर्पयामि स्वाहा ओम श्री स्वाहा श्रीमहागणपतये नमः ओम श्री गणपतये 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 स्वाहा श्रीमहागणपतये नमः स्वाहा श्रीमहागणपतये नमः ओम श्री गणपतये स्वाहा सर्वगुणमय स्वाहा श्री महागणपतये नमः ओम इंद्रं संस्कृतं स्वाहा लोषं संस्कृतं स्वाहा तोमं संस्कृतं स्वाहा हस्तपुष्पां संस्कृतं स्वाहा कवचं संस्कृतं स्वाहा ताम्बूलं संस्कृतं स्वाहा फलं संस्कृतं स्वाहा धूपं संस्कृतं स्वाहा दीपं संस्कृतं स्वाहा स्वाहारं संस्कृतं स्वाहा दुग्धं संस्कृतं स्वाहा शिवादं संस्कृतं स्वाहा दर्पणं संस्कृतं स्वाहा छत्रं समर्पयामि स्वाहा कामरे समर्पयामि स्वाहा पूर्वं प्रणं देवे ब्रह्मादिकाः जागृत स्वप्न शुद्धास्ता मनसा वाचा कर्मणा हस्ताभ्यां ब्रह्मार्पणं भवतु स्वाहा प्रसन्नार्घ्यं समर्पयामि स्वाहा स्वाहा वायुर्न स्वाहा सूर्यवामो स्वाहा देवं नमः विश्वेभ्यो देवेभ्यो संस्कृतं भाग्येभ्यो स्वाहा ದೇವೇರ್ನ ಪೂಜೆಗ್ ಯಾನ್ಲ ಹಸ್ಬೆಂಡ್ ಕುಲ್ದಿನಿಂದುವೆ ಫಸ್ಟ್ ಒಟ್ಟಿಗೆ ಎಂಕ್ಲೊಂಜಿ ದೇವೇರ್ನ ಪೂಜೆಗ್ ಕುಲ್ದಿನಿ. ಸೊ ಇಂದುವೆ ಫಸ್ಟ್ ಇತ್ತೆ ನೆಡ್ದುಂಬು ಓಲ್ಲ ಎಂಕ್ಲೆಗ್ ಅಂಚಿನ ಭಾಗ್ಯ ತಿಕ್ಕಿಜಿ ಎಂಕ್ಲೆಗ್ ಸ್ವಂತ ಇಲ್ಲಡೆ ಅಂಚಿನ ಭಾಗ್ಯ ತಿಕ್ಕುಂಡು ಖುಷಿ ಆಂಡ್ ಪೊರ್ಲುಡಾಂಡ್ ಪೂರಲ ಪೊರ್ಲುಡಾಂಡ್ ಇಜ್ಜಿ ಬಂಡಿ ಎಲ್ಲ ಬೇಜಾರ್ ಮಲ್ಪೊಡ್ಚಿ. ನೆಕ್ಸ್ಟ್ ಇಲ್ಲದ ಬೇಲೆ ಫುಲ್ ಕಂಪ್ಲೀಟ್ ಆದ್ ಪೊರ್ಲಾಯ್ ಬೊಕ್ಕ ಮಲ್ಲ ಮಟ್ಟಡ್ ಪೂಜೆ ಆದ್ ಮಾತೆರೆ ಎಲ್ಲ ಪೂಜೆ ಲೆಪ್ಪುವೆ. ಸೊ ಉಂದು ಆದಿತ್ತುಂಡು ಇನ್ನಿತ ಎಂಕ್ಲೆ ಇಲ್ಲದ ಎಂಕ್ಲೆ ಅರಮನೆತ ಗಣಹೋಮದ ವಿಡಿಯೋ. ಸೊ ನೆಕ್ಸ್ಟ್ ಬೇರೂರ್ ಕಾರ್ಬಾವ್ನಿ ಪೂರ ಉಂಡು ಆಮೇಲೆ ನೆಕ್ಸ್ಟ್ ವಿಡಿಯೋಡು ಪಾಡುವೆ. ಸೊ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪ್ಲಿ, ಶೇರ್ ಮಲ್ಪ್ಲಿ, ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪ್ಲಿ.